హాయ్ హలో నమస్తే వెల్కమ్ బ్యాక్ మై యూట్యూబ్ ఛానల్ ఏం కులిని పిలికులకు పోయిది మానసకు పోపి మానసరుల పోయి నికుల్ల వల్లే పోలే పోలేదే ಹಾಯ್ ಬಲ್ಲೆ ಮಾತೆರ್ಲ ಹಾಯ್ ಬಲ್ಲೆ ಬಾಬಾ ಹಾಯ್ ಬಲ್ಲೆ ಬಾಬಾ ನಮ್ಮ ಪಯಣ ಇವಾಗ ಅದಕ್ಕೆ ಇಲ್ಲಿ ಮಾನಸಗೆ ಬಂದೆ ನಮ್ಮ ಮಿಸ್ಟರ್ ನಮ್ಮ apa free ya dong? Manas. Ini tu lagi. Mungkin lagi. Konsen kita buka. ಮಾನಸದ ಉಲ ಎಂಟ್ರಿ ಆಂಡ್ ಅಂಕಂಗ ಕಾರಂಜಿ ಬಾಬಾ ಹಾಯ್ ಬನ್ನಿ ನಮಗೆ ದುಂಬೆ ಬಾಲ್ತೊಂದಿಲ್ಲ ಕಾರಂಜಿ ಅದಾಲ ಬ್ಯಾಲೆ ಜಂದಿನಗ್ಲಿ ಇಂಚಿತಲೆಗ ಪೀಚಾ ಪೀಚಾ ಇಂಚಿತಲೆ ಬಬಲು ಬಬಲು ಮಾನಸ ಟೌನ್ ಆಫ್ ಫನ್ Bablu, Bablu. ನೀನು ಬರ್ತೀಯಲ್ಲ ಬರಲ್ಲ
ಬಲೆ ಅವಳು ಅಡ್ಡಂಡು ಅಲ್ಲ ಮಿಮ್ಮಿ ಅಲ್ಲ ಅಕ್ವೇರಿಯಂ ಮಿಮ್ಮಿ ಪುರ ಮತ್ತೇನು ಒಣಸ್ಮಲ್ ತಂದಿಲ್ಲ ಒಂಜಿ ಬಿರಿಯಾನಿ ಇದೆ ತಂದ ನಮಗೆ ಕೂಡ ಐಸ್ ಕ್ರೀಮ್ ದತ್ತು ನಂದುಲ್ಲೆ ಸಾಕಾದ ಗೊಬ್ಬುದು ఒక వీడియోస్ దెప్పర ఆయిజి రేపన్నుండ ನನ್ನ ಮಗನ ಒಂಜಿ ಉಪಾದ್ರಡು ಓ ವೀಡಿಯೋಸ್ಲ ದೆಪ್ಪರ ಆಯಿಜಿ ಗೊಬ್ಬುನ ಅಂಚಿ ತೂಲೆ ಏರೆ ರಾಸ ಹಾಕೊಂಡು తీయాలి ನನ್ನ ಕಿತಾಡು ಪೋಪಿನಿ ಈ ಲಾಗ್ ನಿಕ್ಲೆ ಇಷ್ಟ ಆದಿತ್ತು ಮಾತ್ರ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬರ್ ಮಾತ್ರ ಸಬ್ಸ್ಕ್ರೈಬರ್ ಅಲ್ಲಿ ಓಕೆ జరకు చెప్పారండి అని Last year, jatuh baik nama dia. Hai, okay, bye.
ಪಿಂಕಿ